ಎನ್ನ ದೊಡ್ಡ ಕಿನ್ಯಡ್ದಿಂಚಿ ಇಪ್ಪನಗ ಎನನ್ ಇಂಚ ಮಸ್ತ್ ಮೋಟಿವೇಟ್ ಮಲ್ದೆರ್. ಓಲ್ಲ ಪೋಂಡ ಎನ್ನನ್ ಸುರುಟ್ ಪನ್ಪಿನ್ಗೆ ಹಾ ಈ ಪೂರವೇಡ್ ದೆಡ್ಡೆ ಸ್ಟ್ಯಾಂಡ್ ಔಟ್ ಮಲ್ತೊಂದುಲ್ಲ. ತೋ ಇನಿ ಅವೇ ಮೂಲ್ ಬತ್ತ ಅರೆಗ್ ಮೂಲ್ ಉಂತುದು ಇಂಚ ಉಂದು ಪೂರ ಗುಲ್ಲ ತೋಜೊಂದುಲ್ಲೆ ರೈಟ್. ಅರೆಗ್ ಬಾರಿ ಖುಷಿ ಅವು. ಯಾನನ್ ಯಾನ್ ಮಸ್ತ್ ಹ್ಯಾಪಿ ಉಲ್ಲ ನೆಟ್. ಸುರುಟು ಏರ್ಪೋರ್ಟ್ ಯಾನ್ ಪಿದಾಯ್ ಬತ್ತಾನೆ, ಯಾನ್ ಎನ್ನ ಫ್ಯಾಮಿಲಿ ಬೊಕ ಫ್ರೆಂಡ್ಸ್ ಪಿದಾಯ್ ಉಂತುದುವೆರ್. ಮಾತ್ರ ಪೂರ ಊರು ಬೈದಿತ್ತುಂಡು ಒಂಜಿ welcome ಮಲ್ಪೆರೆ. ಅಗಲ್ನ ಪೂರ ಆಶೀರ್ವಾದ ಇತ್ತುಂಡು. ಐಟ್ ಎಂಕ್ ಬಾರಿ ಖುಷಿ ಆತುಂಡು. ನಿಕಲ್ನ ಪೂರ ಪ್ರೀತಿ ಬೊಕ ಸಪೋರ್ಟ್ ತೂದು ಈತ್ ಈತ್ ಖುಷಿ ಆತುಂಡು ಎಂಕ್. Thank you so much for everything. ಇತ್ತೆ ಮಿಸ್ ವರ್ಲ್ಡ್ ಎಂಕುಲು ಯಾನ್ ಎಂಚಲ ರಡ್ಡ್ ಮೂಜಿ ಉಂದು ಸೋಷಿಯಲ್ ಕಾಸಸ್ ಕೆಲಸ ಮಲ್ತೊಂದೇ ಉಲ್ಲ. ಯಾನ್ ರೋಟ್ರಾಕ್ಟ್ ಕ್ಲಬ್ ಎಂಕಲ್ನ ಪಾತೆರ ಪೂರ ಉಂಡು. ಇತ್ತೆ Beauty with the Purpose Miss World ಪೋಂದುಲ್ಲ ಅಂತ ಅವು ಇತ್ತೆ ಚಾಲು ಉಂಡು. ಐಕ್ ಎಂಕ್ ದಾಲ ಪಾತೆರ ಆಪುಜಿ. ಮಾತ್ರ ಮಿಸ್ ಇಂಡಿಯಾದ ಪೇಜ್ ಒಂಜಿ ಅಫಿಷಿಯಲ್ ಅನೌನ್ಸ್ಮೆಂಟ್ ಬರು ಚೂರು ದಿನಡ್ ಬೊಕ್ಕ. ಅದೇ ಯಾನ್ ಪೂರ ಒಂಜಿ ಡೀಟೇಲ್ಡ್ ಎಕ್ಸ್ಪ್ಲನೇಷನ್ ಕೊರ್ರೆ.